ಆವಲಿ ಮಗದೆ ಅಂದ ಪೊಲ್ಲುದಾಲ್ ಮಂಗಲೇಖ ಮಂತನ ಮಲ್ಲೇಶಿ. Hi guys, welcome back to my YouTube channel. ಇನಿ ಮಧ್ಯಾಹ್ನ ಬ್ಲಾಗ್ ಶೂಟ್ ಮಂತೊಂದುಲ್ಲ. 1 ಗಂಟೆ ಆಂಡ್. ಬೇಲೆ ಪೂರ ಇತ್ತ ಆಯ್ನಾತೆ. ತೋಟ ಪೂರ ಪೋದಿತ್ತೆ. ಬಜ್ಜೆ ಪೂರ ಬೂರ್ನತ ಬಜ್ಜೆ ಪೆಜ್ಜಿದ್ ಬಜ್ಜೆ ಪೂರ ಅದು ಬತ್ತೀನಿ. ಇತ್ತದ ಒಂದೊಂದು ಡ್ರೆಸ್ ಚೂರು ಲೂಸಾ ಆಪುಂಡು, ಅಂಚ ಚೂರು ಟೈಟ್ ಮನ್ಪುಗ ಪಂದ್. ದಾದ ಪಂಡ ಯಾನ್ ಇತ್ತೆ ದೂರ ಪೋಂದುಲ್ಲ ಪಂಡ ಇನಿ ಜನನಿ ತಿಕ್ಕುವೆ ಬಂತದ. ಮುರಾನಿ ಎನ್ನ ಬರ್ಡೇಗೆ ಅಲ್ಲಿ ಇಜ್ಜಾಂಡ್. ಬೊಕ್ಕ ಅಲ್ಲಿ ರಜೆ ಪೂರ ಕಮ್ಮಿ. ಏಕಿನಿ ಶನಿವಾರ ಆತ ಮಧ್ಯಾಹ್ನ ಬೊಕ್ಕ ತಿಕ್ಕುವೆ ಪಂಡಾಲೆ. ಐಕ್ ಪೋಂದಿಲ್ಲ. ಫಸ್ಟ್ ಪಿದಾಡ್ರೆ ಈ ಡ್ರೆಸ್ ಪಾಡ್ದು ಒಂದೇನದು ಒಂದು ಅವ್ಲು ಎತ್ತು. ನಿನ್ನೆ ನಾನು ಡ್ರೆಸ್ ಪಾಡ್ನ ಇಜ್ಜಿ ಮೀಶೋದ. ಅಂಚ ಪಾಡ್ದೆ ಕೆಲವೊಂದು ಸರ್ತಿ, ಆಂಡ ಕಮ್ಮಿ ಅದು ಕಂಫರ್ಟೇಬಲ್ ಇಜ್ಜೆ. ಐಕ್ ಪಾಡ್ಜಾನ್. ಎಂಕ್ ಇಷ್ಟ ಆಂಡ ಇನಿ ಏತ್ ಬೋಡಾನ ಡ್ರೆಸ್ ಪಾಡುವೆ. ಅಂಚ ಇತ್ತೆ ಪೋಯಿ ಐರ್ದೊಂಬು ಪಿದಾಡೋಡತ. ಐತ್ ಬೊಕ್ಕ ಎಂಕ್ ಮ್ಯಾಮ್ ಒಂಜಿ ಸೀರೆ ಕೊರ್ದಿತ್ತೆರ್ ಬರ್ಡೇಗ್. ಬೊಕ್ಕ ತೂಪಾವೆ ನಿಕ್ಲೆಗ್. ಐದೊಕೆ ಯಾನ್ ಎನ್ನ ಬರ್ಡೇಗ್ ದಾದ ಗಿಫ್ಟ್ ದೆತ್ತೊಂದೆ ಪಂಡ ಸಾರಿ ದೆತ್ತೊಂದಿನ ಒಂಜಿ. ಡ್ರೆಸ್ ಬೇತೆ ದಾದ ದೆತ್ತೊಂಡ್ರೆ ಪೋತಿಜಿ. ಡ್ರೆಸ್ ದೆತ್ತೊಂದು ಇಪ್ಪೆತ. ಐಕ್ ಒಂಜಿ ಸಾರಿ ದೆತ್ತೊಂದು ಇತ್ತೆ. ಎಲ್ಲಂಜಿ ಮದಿಮೆ ಪ್ಯಾರೆಲ ಉಂಡು, ಎಲ್ಲ ವೇರ್ ಮನ್ಪೆ ಪಂದ್. ಐದ ಬ್ಲೌಸ್ ಯಾನೆ ಪೊಲ್ಲುದಿನಿ. ಆತ ಸರಿ ಆತಿಜಿ, ಒಟ್ಟಾರೆ ಪೊಲ್ದೆ. ಅಂಚ ಪಾಡ್ಲೆಕ್ಕ ಉಂಡು, ಅಂಡ ಪಾಡ್ದಾನ ಶೋಕ್ ತೋಜಂದ ಆ ಬ್ಲೌಸು. ಅಂಚ ಬೊಕ್ಕ ತೂಪವೆ ನಿಕ್ಲೆಗ್. ಐಡ್ ಬೊಕ್ಕ ದಾದ ಪಂಡ ಪಿದಾಡ್ಕ ಫಸ್ಟ್. ಎನ್ನ ಮಿಷಿನ್ ಪೂರ ಎಂಚ ಉಂಡು ಗೊತ್ತುಂಡಿ ತೊಲಿ. ಪೊಲ್ಲೆರೆ ಮಸ್ತ್ ಬಂಗುಂಡು. ಚೂರು ಮೆಜರ್ಮೆಂಟ್ ಅಂಚಿಂಚ ಅಂಡ ಪೋಂಡೆ ಅಂಚೆನೆ ಆತು. ಕರೆಕ್ಟ್ ಮೆಜರ್ಮೆಂಟ್ ದೀನ ಮಾತ್ರ ಶೋಕ್ ಬರ್ಪುನಿ. ನಾನೊಂಜಿ ಸ್ಟಿಚ್ ಮನ್ಪುಗ. ಬೊಕ್ಕ ಕೆಲವೊಂದು ಸರ್ತಿ ಅಂಡ ಕೇನ್ ವರ ಡ್ರೆಸ್ ಪೂರ ಪಾಂಡ ಒಲ್ಪ ದೆತ್ತೊಂದು ಪಂದ್. ಯಾನ್ ನಿಕ್ಲೆ ಡಿಸ್ಕ್ರಿಪ್ಷನ್ ಯಾನ್ ಒಂಜಿ ಲಿಂಕ್ ಕೊರ್ದಿಪ್ಪೆ. ಐಟ್ ಯಾನ್ ಎನ್ನ ದುಂಬು ದೆತ್ತೊಂದು ಪೂರ ಕಲೆಕ್ಷನ್, ಡ್ರೆಸ್ ಕಲೆಕ್ಷನ್ ಪೂರ ಲಿಂಕ್ ಐಟ್ ಇಪ್ಪುಂಡು. ನಿಕ್ಲೆ ಅಲ್ಪ ಪೋದು ದೆತ್ತೊನೊಲಿ. ಅಂಚ ಇತ್ತೆ ಕೊಂಚ ಸ್ಟಿಚ್ ಪಾಡ್ದು ಬೊಕ ಪಿದಾಡ್ಗೆ. ಇತ್ತೆ ಕಾಲ್ ಮನ್ಪೆ ಪಂತಲ್. ಅಲ್ಪ ಪಿದಾಡ್ನಾಗ ಬೆದ್ರ ಅರ್ತ್ ಏತ್ ಒಂಜಿ ಕಾಲು ಒಂಜರೆ ಅಂಚ ಆವ ಅಂದ್. ಅಂಚ ತೂಕ. ಮೊಕ್ಕುಲ್ ತೊಲಗೆ ಜೈದಿನಿ ಸೆಕೆಕ್ ಗಂಟೆ ಒಂಜರೆ. ಜನನಿ ಫೋನ್ ಮಂತಾಲ ಬರ್ಪದಿಗೆ. ಐಕ್ ಯಾನ್ ಇತ್ತೆ ಪಿದಾಡ್ದು ಪೋನ ಸರಿ ಅಪ್ಪುನ ಅಲ್ಲ ಅಂಚಿರ್ದು ಎತ್ತು ಅಲ್ಲ. ಅಂಚ ಪೋಯ್ ಜನನಿ ತಿಕ್ಕ್ಯಾಲ. ಇನಿ ಏರ್ಲ ಇಜ್ಜೇರು ಮೊದಲು ಐಗಿಡೆಗ್ ಬರ್ತೀನಿ. ಇಜ್ಜಿ ನಡೆಗೆ ಪೋತೋತಾ. ಹಾಂ, ಅವ್ಳು ಜನರಲ್ಲಿ ಮೊಬೈಲ್. ಎಂಚಾನ್ ಕಾಲೇಜ್? ಆಂಡಿಯಾ. ಸುಲಭ ಆಪುಂಡ ಕಷ್ಟ ಉಂಡ? ಬರೇರೆ ಉಂಡು, ಜಾಲಿ ಆಪುಂಡ? ಆಪು ಮನೆ. ಏತ್ ಜನ ಉಲ್ಲೆರ್ ಕ್ಲಾಸ್? 90 ಆತೆಯ. ಆತು ಜನ ಉಲ್ಲೆರಾ? ನನ್ನ ಬರಲಿಲ್ಲ ಗೌರ್ಮೆಂಟ್ ಸಿಕ್ಕಿದಲ್ಲಿ. ಹಾಂ, ಅಂಚ ನಾನಾಡಿ ಈ ವರ್ಷದ ಬರ್ಡೇ ಮುಗೀತು ಇನಿ. ನನವರೆಗೂ ಇಷ್ಟ ಇಷ್ಟ ಅಲ್ಲ ಗಮ್ಮತ್ತು. ಇಪ್ಪೆ. ಮದಿ ಮದಿ. ಕೆರೊಡ್ಚಿ. ನಂಚ ಬಂದು. ಅಲ್ಲ ಪೆತ್ತದಲ್ಲ ನಿಕ್ಲ ಕಿದೆಟ್ಟು ಉಡ್ಪೋಡು ಅಜಿತ್. ಇಲ್ಲ, ಉಡ್ಪೋದ. ಕಿದೆಟ್ಟು ಉಡ್ಪೋಡು. 2 ದಿನ ಅಂಬಿ ಮೇಲೆ ಇಪ್ಪ. ಮಣ್ಣನ ಮಣ್ಣು ಕಲಪಿ. ಶೋಕುನಕ. ಮಣ್ಣನ್ನು ಕಲಪಿ ಉಡ್ಪೋಡ. ಅತ್ತೆ ಅಂಬಿ ಪೂರ ಐಕ್ಕಿ ಪತ್ತು ಅತ. ಫ್ರೈಡ್ ರೈಸ್ ಆರ್ಡರ್ ಮಂತದಲ್ಲ. ಬೊಕದ ಜ್ಯೂಸಾ ಬಾಜೆಲ ಉಂಡುಂಡಿಯ ಕಬಾಬ್ ಇಂಕೊರ್ಚಿ. ಒಂಜಿನ ಪಾನನ್ ಮಧ್ಯಾಹ್ನ ಸರಿ ಇಲ್ಲ. ಮಂದಿಜೇರು ಆಲೆ ಮಲ್ಪೊಡು. ಅಮ್ಮ ಇಜ್ಜೇರು. ಅಪ್ಪನ ಗಾಡಿ ಗ್ಯಾರೇಜ್ ಉಂಡಿಯಾ. ಕಾಂಡೆ ಎನ್ನೊಟ್ಟಿಗೆ ಐತಿ. ಹಿಂಗೆ ಫ್ರೈಡ್ ರೈಸ್ ಆರ್ಡರ್ ಮಂತ ಆಯ್ತು. ಬಯ್ಯದ ಒನಸು ರಕ್ಷಕನವಳು. ಎಲ್ಲೆ ಎಲ್ಲೆ ಮದಿಮೆ. ಹಾಂ, ಅಷ್ಟೇ. ನಿನ್ನ ಮನಸ್ಸು ಸುಧಾರ್ಲು, ಎನ್ನಲ್ಲ ಸುಧಾರ್ಲು 2 ದಿನ. ಅಂಡ್ ಇಲ್ಲಲ್ಲ ಓಡಿ ಎಡೆಂಡ ಜ್ಯೂಸ್ ಕನಪೇರ. ಫ್ರೈಡ್ ರೈಸ್ ತಿಂದು ದಾಂಡ್ ನಾನು ಇಲ್ಲಡೆ ಫೋನ್ ಅರೌಂಡ್. ಈ ಪೋನಾಗ ನಿಕ್ ಬಡಾಪುಜ ಜೋರು ಇಲ್ಲಡೆ ಏತ ನಡಪೆರುಂಡತ ನಮ್ಮ ಮಾರ್ಗ ಹೆಚ್ಚಿ ಗುಡ್ಡಿಡು ಹೊರಟು ಆಮೆಲ್ಲ. ಹೋಟೆಲ್ ಹೋದು ಉಂಡುದು ಬತ್ತಾನ, ತಿಂದುದು ಬತ್ತಾನ. ಮೂಲು ರಕ್ಷಕ್ಕನ ಅವ್ಳು ಬಾಕಿ. ಅಲ್ಲೆಲ್ಲ ಟಾರ್ಪಲ್ಲ ಮಾತಾಡ್ತೀನಿ ಆರ್ತು ಬಂದಿಲ್ಲ ರಕ್ಷಕನ ಅವಳಿ ಪೂಜೆಗೆ ಬಯ್ಯ ಬಯ್ಯ ಬರ್ಪ ಬಾಯ್ ಟಾಟಾ. ನಾನು ಇಲ್ಲಡೆ ಹೋದು ಒಂಚೂರು ಪೊಲ್ಲಾರುಂಡು ಐಕ್ಕ ಎಲ್ಲ ಅಲೆಗೆ ಒಂಜಿ ಡ್ರೆಸ್ ಉಂಡತ ಐಕ್. ಒಂಜಿ ಡ್ರೆಸ್, ಒಂಜಿ ಡ್ರೆಸ್ ಹಾಕೊಂಡು. ಆಯ್ ಬೊಕ್ಕ ಬಯ್ಯ ಪೂಜೆ ಬರಂಡೆ ಮೀಕ ಸೋಕವ ತರಕ್ ಮಾತ. ಕರೆಕ್ಟ್. ಯಾ ನೀರು ತಲ್ತೊಂದು. ಕೋಡ ಎಲ್ಲೆಗ್ ಬಂಗ ಆಪ್ಲು. ನೀರು ತಲ್ತೊಂದು. ನಮ್ಮ ಪೂಜೆ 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 ಕುಲ್ನಾಕ್ಲು ಕೊಡು. ಅಂದು. ಇನ್ನ ಬರ ಮಂಡೆ ನಿನ್ನ. ರಾತ್ರಿದಂಜಿ ಮನಸ್ಸು ಸುಧಾರುಂಡು. ಯಾನಿಲ್ಲ, ಟೊಮೆಟೊ ಹಚ್ ಮನ್ಪುಂಡು, ಮೀನುಂಡು ಬೊಕ್ಕ ಒಂದು ಮ ಇನ್ನ ಕಾಯ್ಪೇರೆ ಮರೆಕದೀತಿನ ಐನೊಂಜಿ ಕಾಯ್ತದ್ದು. ಟೊಮೆಟೊ ಸಾರು ಸೋಕ್ ಹಾಕೊಂಡು. ಹಾಂ, ಅಂದು. ಶೂಟ್ ಆಗಿದ್ದೆ. ಅಂಚ ತುಕ ಪೊಯ್ ದಾದಾ ತುಕ. ಉಂತಲ ಗಿಫ್ಟ್ ಕೊಟ್ಟೆ ಗೈಸ್. ಬೇಕಾದ್ರೆ ಎನ್ನಾನೆ ಪಾರ್ಸೆಲ್ ಉಂಡ ಅಂದು. ಹ್ಯಾಪಿ ಬರ್ಡೇ ಹೊಡೆ ಪಡೆ. ಬರ್ಚಿ ಎನ್ನಾನೆ ಪಾರ್ಸೆಲ್ ಆರ್ಡರ್ ಮಂತದ ಐನ್ ಒಡೆ ಪೊಡ್ಚಿ ಐನ್ ತೂಂಡ ತೆಲಿಪೇರು. ಹೊಡೆ ಮರಿಯೋದು. ಒಡೆತಿಂದ ನಿನ್ನೆ ಫಲದ ಡೈಲಾಗ್. ಗೊತ್ತಾವಿಯ ಕೆಲ. ಅಂದು ಪಚ್ಚಿರ್ ಬೋನಿಂಗ್ಲ. ಈ ಒಂಜಿ. ನನ್ನ ಬೊಕ್ಕ ದಿಕ್ಕು ಎಂಕಲ್ ಇಲ್ಲ ಅಲ್ಲ ಅನ್ನಾಗ ಪೊಚ್ಚೆಲ್ಲ ಅಂತ ಹೇಳಿ. ಇದು ದಾದ ದಾದದ ಜೈದಿನ ಆನಮನೆ ನಿದ್ರೆ ಮೊಟ್ಟುಡು. ಹ? ದಾದಾ ಹ? ಎಂಕ್ ಅರ್ಥ ಆಪುಜಿ ನಿನ್ನ ಭಾಷೆ ಅವು. ಯಬ್ಬ ನಿಕ್ಲ ಶೋಕ ನಿದ್ರೆ. Guys, good evening. ಮೊಲಲ್ಲಾಲು ಇತ್ತೆ ನಾನು ಪೂಜೆ ಬೇರೆ ಅಂತ ಹೊರ್ತಾನ ರೆಡಿ ಆತಿಜ. ಇತ್ತೆಂದು ಎಲ್ಲ ಮದ್ಮೆ ಆಡಂದು ಯಾ ಬೊಲ್ದಿಂದು ಸರಿ ಆತಿಜಿ. ಒಂಜಿ ಪ್ರಾಕ್ಟೀಸ್ ಪೊಲ್ಲುದು ನೀ ಐನೆಲ್ಲ ಅಲ್ಪ ಆಡೋಲ್ಗೆ ಎಂಕದಾನೆ ಜೋಕ್ತೋಜಿ ಹಿಂಗೊತ್ತಿ. ನಮಕ್ ಸೋಕ್ ತೋಜುನವನು. ಸೋಕ್ ತೋಜುಂಡು ಅಂಡ ಪೊಲ್ಲುದನೆ ಮುಲ್ಪ ಮುಲ್ಪ ಜಾರಂಡ ದಾದ ಅನ್ಪೋ. ಮಣಿಪಚ ಗೊತ್ತಾಪುಜಿ ನಿಕ್ಕೆಲ್ಲ ಮಣಿ ಮೆಸುದರ್ತು ಮತ್ತೆ ನಾಡಕ. ಒಂಚೂರು ಲೂಸ್ ಆಪುಂಡು, ಒಂದು ಸ್ಟಿಚ್ ಮಂತೊಂದಿಲ್ಲ ಪತನ. ಈ ರಡ್ಡು ತೋಜೊಂದುಲ್ಲಯ್ಯ. ಎಂಚ? ರಡ್ಡು ತೋಜೊಂದುಲ್ಲಯ್ಯ. ರಡ್ಡು ತೋಜೊಂದಿಲ್ಲ ನೂರು. ಮಿಂಟಿ ಕುಂಟಿ. ಮಿಂಟಿಗೆ ಕುಂಟಿಗೆ. ಮಿಂಟಿ ಚಿಂಟಿ ಕುಂಟಿ. ಟೈಟ್ ಮಂತ್ ಕೊಟ್ಟೆ. ಎಲ್ ಎಲ್ಲ ಬಿರ ಎಲ್ಲ ವಾಡ. ಮದಿಮೆ ಸುಧಾರ್ತೆ ನಾನು ತೂಲೆ ಎನ್ನಲೆಕ್ಕ ಏಸು ಕಲ್ತೆ ನೋಡ್ನ ಕ್ಲಿಯರ್ಲ ತಿಕ್ಕ ನರಮನ್ ಏತ್ ಮಲ್ಲ ಕಾರ್ಯಕ್ರಮ ಸುಧಾರ್ತು ಬರ್ಪೆ. ಮದಿಮೆದವ್ರು ನಮ್ಮ ಓನೆ ತೂಕು ಮಾತ್ರ ಡ್ರೆಸ್ ಪೂರ ತೂಪುಜೀರು. ಮೋನೆ ಸರಿತ್ತು ನಾನು. ಇದೊಂದು ಪಾಡ್ತೂಲ ಬೊಕ ಟೈಟ್. ಈಗ ಯಾನ್ ಎಲ್ಲೇ ಜೋಕ್ನ ಡ್ರೆಸ್ ಆಡ್ಲಿಕ್ಕೆ ಕಾಪುಂಡ್ಯ. ಆತದಲ್ಲ, ಕರೆಕ್ಟ್ ಇದ್ದೀನಿ. ಫಸ್ಟ್ ಬೊಲ್ದಿನ ಅತ್ಯಾನ ಯಾನ್ ಪೊಲ್ದಿನ ಫಸ್ಟ್ ಬೊಲ್ದಿನ ಬ್ಲೌಸ್ ಒಂದು ಸಾರಿ ಆತಿಜಿ ನೆಟ್ ಇಂಚ ಆಪುಂಡು ಇಂಚ ಪಾಡುವಲ್ಗೆ ಅಲ್ಲಿ ಎಂಕದಾನೆ. ಅವ್ವ ಮಂಗಲ ಕಾಣ್ಮುದಾನಿ. ಯಾನ್ ಪೊಲ್ದಿನ ಮಾತ ನೆಟ್ಟುಂಡು. ಆತಿಗೆ. ಇತ್ತೆ ಎಲ್ಲ ಅಲ್ಲಿ ಪಾಡಲ್ತೆ ಒಂದು ಒಂದು ಬಾಕ್ಸ್ ಮೀಶೋ ತಂದೀನಿ. ಟೈಲರಿಂಗ್ the dress ಪೊಲ್ದಿನದು ತಂದೀನಿ ನಾನು. ಅದೇ ಮಾತಾ. ಅಂಚಿತ್ ನಂಜಿ ಟಾಪ್ ಏನೋ. ಒಂದು ನೆತ್ತನೆ ಪೊಲ್ದೀನಿ ಒಂದು ಆಲೆ ಕೊಡ್ತೀನಿ ಸೀರೆ ಎಂಕ್ ಆಯ್ತಾನ. ಒಂದು ಪೊಲ್ದೆ ಅಂಬ್ರೆಲ್ಲ ನೆಕ್ಕಿಂಚಿನ ಅನ್ಪುನಿ. ಅವು ಇತ್ತದ ಟ್ರೆಂಡ್ ಮಾತ್ರ. ಇಂದೊಂಜಿ ಪೊಲ್ದೆ ಒಂಚೂರು. ಏಪ ಪಾಡ್ದಿನ. ಆಂಡನೆಟ್ ಡೀಪ್ ಗೊತ್ತಾಂಡೆ ಕ್ಯಾಂಪ. ಅವೇ ಖಾಲಿ ಅಂಚಿನ ಇಡಿ ಇಂಚ ಕಟ್ಟಡ ಪೊಲ್ಲೂರು ಗೊತ್ತಾ ನಿಕ್? ಕಟ್ಟ ಗೊತ್ತಾ ನೆಕ್ ಪೀಸ್ ಕುಲ್ಲ ಅಂಡ ಹಾಕುಂಡಿಯಾ ಬೇತೆ ಗೋಲ್ಡ್ the ಮೀನ್ ಪೀಸ್ ಕುಲ್ಲ ಅವಳು ಎದುರು ಯಾ ಮಸ್ತ್ deep the parch. ಆ ಕಲರ್ ಎಡ್ಡೆ ಉಂಡಿಯಾ. ನೆನಪು ನಿಕ್ಲಾಡೋಲು ಎಂಕ್ಲಾಡೋಲು. ಎಂಕಾ ನಿಂಗೆ ರೈಟ್. ಹೆಚ್ಚಿ ಅವನೆಟೆ ಪೀಸ್ ಕುಲ್ಲ ಅವಳು ಅವಾಗ ಶೋಕ ಒಂದು ಶೋಕ ಆತ ನನ್ನ ಪನ್ನೆ. ಇಂದೊಂಜಿ ಫಸ್ಟ್ ಪೊಲ್ದಿನ ಐಕ್ ಐಕ್ ಒಂದು ಬ್ಲೌಸ್ ಒಂದು ಸೇಮ್ ಐತ ಒರಿನ ಪೀಸ್ ತಂದು ಪೊಲ್ನಿ. ಒಂಜಿ ಒಲ್ಲ ಕ್ಲಾಸ್ ಮನ್ ಪರ ಬೋಡಿಯಾ. ಎಬ್ಬೆ ಇಂದಿತ್ತೆ ಎಲ್ಲ ಜಾನನಿ ಪಾಡಲ್ಗ ಮದಿಮೆಗ್ ಐಕ್ ಬ್ಲೌಸ್ ಒಂದು ಒಂಜಿ ಇತ್ತನೆ ಉಂಡ ಸ್ಕರ್ಟ್. ಯಾರೆಲ್ಲ ಸುಧಾರ್ತ್ ಬರ್ಪೆ ತುಲೆ ತೋಷ್ಪಾವೆ ನಿಕ್ಲೆಗೆ ಎಂಚಾನ್. ಒಂದು ಬಿರ್ನ ಮದ್ಮೆದೆ. ಶೋಭಾಂಟಿನದ. ಏತು ವರ್ಷ? ಏತ್ ವರ್ಷ? ಎನ್ಮಾಯ್ಜ. ಅವಕ? ಎನ್ಮತ್ತು ಆ ಜೇಲ್ ಆಯ್ತಾ? ಅಕ್ಲಾಯ್ತಾ? ತುಷಿಕ ಆಜಿ ವರ್ಷ ಆಯ್ತು. ಎಲ್ಮ ವರ್ಷ ಅಂಡಿಯಾ ಮುಕ್ಲೇನ ಅಕ್ಕನ ಮದಿಮೆ ಆದ್ಲೆ ಎನ್ ವರ್ಷ? ಎನ್ ವರ್ಷ ಆನಾಗ ಅಪ್ಪಗನೆ ಈ ತುದ್ದೆತ್ತಿನ ಆಚೆ ನೆಲಟೆ ಗೊತ್ತದ ಅಪ್ಪ ಇಂಚ. ದುಂಬು ಪೂರ ನಮ್ಮ ಸಿಂಪಲ್ ಆದಿತ್ತು ಆಯ್ತಲ್ಲ, ಅವತ್ತೆ ನೀಲಿ ಕಲರ್ ಡ್ರೆಸ್ ಆತ. ನೆತ್ತ ನೀಲಿ ಕಲರ್ ಡ್ರೆಸ್ ಇತ್ತೀನಿ, ಅವು ಓಡ್ಬೋದು. ನೆಕ್ ಮ್ಯಾಚ್ ಆಪ್ ನಂದು ಓ ಶಾಲ್ ಉಂಡು ನೆಕ್ ಓಡಂಡ ಹೋಗ ಕೊರ್ಪೆ. ಎಲ್ಲ ಕೊಂದಪ್ಪ. ನಾನು ಮೀಶೋದ ಒಂಜಿ ಸಾರಿ ಎತ್ತಂದಿನಿ ಬರ್ಡೇ. ಅವು ಸಾರಿ ಶೋಕ್ ಉಂಡಲ್ಲ ಅದ. ಐಸ ಅಂದ್ಯ ಸಾರಿ ಸೋಕುನ ಇರೋದಲ್ಲ. ಎಲ್ಲ ಮದುವೆ ಪಾಡು ನಮ್ದಿಲ್ಲ. ಒಂದು ಬ್ಲೌಸ್, ಬ್ಲೌಸ್ ಅಂತ ಲೈಟ್ ಕಲರ್ ಮಾತ್ರ ಪೊಲ್ಲೆರ ಮಸ್ತ್ ಬಂಗ ಮಸ್ತ್ ತೆಳು ಪೀಸ್. ಒಂದು ಕಟ್ಟಿಂಗ್ ಸರಿ ಆದಿಜ್ಜಣ ಅಂಚ ಒಟ್ಟಾರೆ. ಈ ಮ್ಯಾಮ್ ಪಾಡ್ನೆಗ. ಮಲ್ಲೆಜ್ಜ ವಾರ ಪಂಡ ಮಸ್ತ್ ಜನ ಇಪ್ಪಿರದ ಕ್ಲಾಸ್ ಅವ ಸರ. ಅಲ್ಲೇ ಎನ್ನ ಮೋನೆದ ಜಿಯ್ಯ ಅದ ಬಂತು ಎಲ್ಲ ಗುರ್ತಲ್ಲ. ಜಾರೆಡ್ಡೆ ಕಲ್ಬದ್ ಕೊರ್ಪೇರು ಬೊಕ್ಕ ಮಸ್ತ್ ಜನ ಕಟ್ಟಿಂಗ್ ಇಪ್ಪಿರದ ಅಂಚ ಚೂರು ಹೆಚ್ಚು ಕಮ್ಮಿ ಆಪುಂಡು ಅದು ಮನ್ಪು. ಅವ ಸೋಕಾತನಿಯ ಪೊಲುದನ ಸೋಕಾತ. ನಂದು ಸೋಕುನದ ಜಾಲಿ. ಹಾ, ಅವೇ ವನ್ನೆ. ಯಾನ್ ಯಾವ ಈತೆ ದಿನ ಕೈ ಇಡದಿ ಒಡು ನಿನ್ನೆಯ ಬೊಚ್ಚವು ತಾಲುಂಟು. ನೆಕ್ ಮಸ್ತ್ ಕಾಸ್ಟ್ಲಿ ರೇಟು, ಈ ತುದ್ದಾಗ 120 ರೂಪಾಯಿ ನಿಂದು ಸಾರಿ ಶೋಕುಂಡ ಪಂಡ. ನಿಕ್ ಬೊಕ್ಕ ಅವು ದೆತ್ತು ದೀವಳಿ ಅದ ಇಕ್ಕಲ ಆಪುಂಡದ. ಎಲ್ಲ ವೇರ್ ಮಂತ್ ನಿಕ್ಲೆ ತೂಪವೆ ಅವಾಗ ಶೋಕ್ ತೋಜುಂಡು. ಮೀಶೋ ದೇತೊಂದ ಲಿಂಕ್ ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ನಿಕ್ಲೆ ಅದೇ ತೊನ್ನಿ ಏತ್ ಎಂಕ್ ಮುನ್ನೂತಶ್ ಪಡದಾನ ತಿಕ್ಕುಂಡ. ಅವಿತ ಪಾಡುವ ಒಂದು ಮಾತ್ರೆ ಒಕ್ಕ ಪಾಡುವ ನೆನಪೇ ಮಂಡೆ ಬೊಕ್ಕ ಅವಳು ಕಮೆಂಟ್ ಮನ್ಪೋಡು. ಒಂದು ಆಂಡ ಇದು ಲೆಂಕ್ ಅವು ನೀಲಿ ನಿಕ್ ಸೇಮ್ ನಮ್ಮ ನೀಲಿ ನೀಲಿ ಅಂತೆ. ನೀಲಿ ನೀಲಿ ಇದು ಮಾತ್ರ ಆಕಾಶ. ಒಂಜಿ ಚೂಡಿ ಬೋಲ್ದೆ. ಅಂಚಿ ಸಾರಿ ಆತಿಚ್. ಯಾ ಪಾಡ್ದೆ ಮುರಾಣಿ ಕಾಲೇಜ್? ಆಲ್ ಪಾಡ್ದ. ಎಂಕ ಆಪುನಿತ್ತ ಕಾಲೇಜ್ ಕಲರ್ ಡ್ರೆಸ್ ಅದ ಅಂಚು ಪಾಡ್ದು. ದಾದ ಗೊತ್ತುಂಡೆ, ಫಸ್ಟ್ ಪ್ರಾಕ್ಟೀಸ್ ಮನ್ಪುನ 100 ರೂಪಾಯಿದ ಸಾರಿ ಮಾತ ತಿಕ್ಕುನತ ಐಟೆ ಪೊಲ್ಲುಲೆ ಅವೇ ಬೆಸ್ಟ್ ದೇಪಂಡ ಇಜ್ಜಿನ ಪೊಲ್ಲುನ ಬಂಗುಂಡು. ಅವು ಖುಷಿ ಆಪುಂಡಿ ಪಾಡ್ಯಾರ ಗೊತ್ತೇ ಆಪುಜಿ. ಹ್ಮ್ ಹ್ಮ್. ಸೆಕೆಗೆ ಊರದ. ಹ್ಮ್. ಉಂದೊಂಜಿ. ಸೀತಾನೆ. ಇನ್ನೊಂಚೂರು ಟೈಟ್ ಆಪ್ ನಿಂಕ್ ಇಚ್ಚೆ ಈಗ ಕೊಟ್ಟಿನ ಸಾರಿ ನೆತ್ತೊಂಜಿ ಟಾಪ್ ಪೊಲ್ಲೆ ಓಡೋಣ. ಅಂಚನೆ ಪೊಲ್ಯ ಕಂಡೆ ತುಲ ಈ ಪೊಲ್ಯ. ನೆತ್ತೊಂಜಿ ಬ್ಲೌಸ್ the piece ಉಂಡು, ನೆತ್ತೊಂಜಿ ಬ್ಲೌಸ್ ಪೊಲ್ಲು. ಎಂಕಿತ್ತೊಂಜಿ ಮಂಡೆ ಚೇಚಿ ಡ್ರೆಸ್ ಪಾಡ್ನೈಟ್. ಯಾನ್ ಪೊಲ್ಲೆ ಓಡಂಡ ಟೈಮ್ ತಿಕ್ಕ ಒಂದು ಕೈ ಪೂರ ಸ್ಟಿಚ್ ಮನ್ಪಡದೆ ಒಂದು ಮಲ್ಲುಂಡು ಕೈ. ಅವ ಅಕ್ಕಗ್ಲಾಡಲಿ. ಕೈ ಆ ಮಲ್ಲ ಸೈಜ್ ಪೊಲ್ಲಿನಿಯಾ ಈ ಬೊಕ್ಕ ಇಲ್ಲಿ ಅನ್ಪೆರೆ ಆಪುಂಡತ ನಿಜನ ಬೊಕ್ಕ ಟೈಟ್ ಅಂಡ ಲೂಸ್ ಮನ್ಪೆರೆ ಆಪುಜಿ. ಈ ಸೋಮವಾರ ಮಿನಿ ಪಾಡೋಡು ಇಂಕ್. ಅಂಗ ನೆಟ್ಟೆ ಚೂರು ಉಂಡು ಬೊಕ್ಕ ಕೈ ಪೂರ ಟೈಟ್ ಮನ್ಪುವೆ ನಿ ಪುಗ್ಗ ಇಂಚ ಪೊಲಿ ನ್ಯಾನೆ ಕಟ್ ಮಂತ್ ಪೊಲಿ ಕರೆಕ್ಟ್ ಆತನಿಯ ಮುರಂದಲೆ ಕಾತಿಚಿ. ಆ ಕಲರ್ ಎಡ್ಡೆ. ಮಾತ್ರ ಲೈನಿಂಗ್ ದೀತಿ ಜಾತಿ ಒಲಾಡ್ದು ಪೀಸ್ ಮತ್ತ ಕಂಪ್ಲೀಟ್ ಆತಿಜಿಂದು ನಾನಂತೆ ಬಾಕಿ ಉಂಡು ನೀಕ್ ಮಲ್ಲ ಅವನು ಮಾತ್ರ ಕಂಪ್ಲೀಟ್ ಆಯಿ ಬೊಕ್ಕ ಪಾಡ್ ಎಂಕ್ ದಾಲ ಇಜ್ಜಿನಿಟ್ಟು ನಂಜಿ ಬಾಕ್ಸ್ ಎಡ್ಡೆ ಉಂಡು ಮಾತ್ರ ಅಂದ ಒಂದು ಮಾತ್ರ ಪೂರ ತೂತೇರು. ಅವು ಒಂದು ಸೀರೆ ಸೋಪುಂಡಿಯಾ ಎಲ್ಲಿ ಜೋಕುಲ ಡ್ರೆಸ್ ಲೇಕೊಂಡು. ಅತ್ತು. ಆ ಲಿಂಕ್ ಎಂಕ್ ಸೆಂಡ್ ಮನ್ಪುಗೆ, ಎಂಕ್ ವರ್ಚೆ ಪಕ್ಕಡ ಅಮ್ಮ ದೃಷ್ಣ. ಇತ್ತೆ ಟ್ರೆಂಡ್ ಉಂದು ನಮ್ಮ ಪೂರ ಅವ್ವೇ ಇಪ್ಪುನಿಯ ಸಿಲ್ಕ್ ಮಾತ್ರ. ಹ್ಮ್. ಇನ್ನೊಂಥರ ಕಾಟನ್ ಟೈಪ್ ಮಸ್ತ್ ಸ್ಮೂತ್. ಅವು ತುತ್ತಕ್ಕ ಶೋಕ್ ತೋಜುಂಡು ತುಲ, ಇಂಚನೆ ಶೋಕ್ ತೋಜುಂಡು ತುತ್ತಕ್ಕಲ. ಕಾಟನ್. ನಿನ್ನ ಆವಳಿ ಮಾರದಿ. ಸಕ್ಕತ್ ಉಂಡಿಯ ಮಸ್ತ್ ಇಷ್ಟ ಅಂಡ್ ಈ ತುತ್ತ. ಅವು ಇಂಚೆ ಡ್ರೆಸ್ ಪೊಲ್ಯ ಶೋಕ್ ತೋಜುಂಡು ಬೊಕ್ಕ ತುಲ. ಡ್ರೆಸ್ ಶೋಕು. ಅವೇ. ಇತ್ತೆ ಒಂಜಿ 400 ರೂಪಾಯಿ ಆಯ್ತು ನೈಕ್ 350 ತಿಕ್ಕದು ನಿಂಕ್ 350 ಆಫರ್ ಮುರಾನಿ ಮತ್ತೆ ಆಫರ್ ಇತ್ತು. ಇತ್ತೆ ಆಫರ್ ಕೂಡ ನಡಪುನತ ದೀಪಾವಳಿ ಮತ್ತೆ ಲಂಗ ಲಂಗ ಕೊನು. ಡ್ರೆಸ್ ಇಪ್ಪಡ ಅಂದೆ ಬೊಕ್ಕ ಬರ್ಪದ ಎಲ್ಲ ಪೇರು ಒಂದು. ನಿಕ್ ದಾದ ಅನ್ಪೆ ಗೊತ್ತುಂಡಾ, ಫ್ರಂಟ್ ಒಂಜಿ ಪೀಸ್ ಕುಲ್ಲವೆ ಗೋಲ್ಡ್ the ಬೊಕ್ಕ ನಿಕ್ಲ ಪಾಡೋಡು. ಯಾನ ನೋಡಿ. ಟೈಟ್ ತೋಡಿ ಪೋನ ಪಾಡೋಡು ಚೂರು ಲೂಸ್ ಮಂತ ನಾನು. ಅವ ಮಾತ್ರ ಇತ್ತದೆ ಟ್ರೆಂಡಿ ಆಯ್ತು ಪೂರ ಅಯ್ಯೋ ಸ್ಟ್ರೈನೇ ಆಡ್ನ. ಹ್ಮ್ ಸ್ಕ್ವೇರ್ ಒಂದು ಕೈಲ ಮತ್ತೆ ಶೋಕ್ ಅತ್ತ. ಆವಲಿ ಮಾರದೆ ಅಂದ ಪೊಲ್ಲದಲ್ಲ ಮಂಗಲೇಖ ಬಂತನ ಮಲ್ಲೆ. ಯಾನು ಒಂಜಿ ತಿಂಗಳು ಒಂಜಿ ಈತ ಕಲ್ತೆ ಪಂಡ ಕೆಲವೊಂಜಿ ಕಟ್ ಮಂತ್ ಕೊಡ್ತೀನಿ ಮ್ಯಾಮ್ ಕ್ಲಾಸ್ಡ್, ಕೆಲವೊಂಜಿ ಯಾನೆ ಕಟ್ ಮಂತ್ ಬೋಲ್ದೆ ಅಂಚ ಒಬ್ಬ ಯೂಟ್ಯೂಬ್ ತೂತ್ ಬೋಲ್ಲಾರ ಬೇಸಿಕ್ ಗೊತ್ತಣ್ಣ. ಎನ್ನ ಮದುವೆ ಅವರು ಪೂರ ಕಲ್ತಿಪ್ಪ ರಾಕೆ ಬಲ್ಲರ ಮಂಡೆ ಚೇಚಿ ರಾಕೆ ಬಲ್ಲರ ಮಂಡೆ ಚೇಚಿ. ಎಂಚೆಂಚ ಅಂಡ ಇಂಕ ಅವ್ವೆ ಪೋಡಿಗೆ ಹಾಕೊಂಡು ಅವು ಫಸ್ಟ್ ಮಸ್ತ್ ಬೊಂಗುಂಡು ಬ್ಲೌಸ್ ಕ್ಯಾಮರಾ ಗುರ್ದಿ ದೆ. ಬೂರ್ದು ನಾಲಿಲ್ಲ ಬೇನೆ. ಈಡೇನು ಪಡ್ತಂಡಿಯಾ ಅವನಿ ಬಾಕಿ ಆಯ್ತು ఒక ಪಾಡದಲ್ಲಿ ಯಾನ್ ಮಾಡ್ತೀನಿ. ವೆಯ್ಟ್ ಲಾಸ್ ಆತೆ ಸಪುರತೆ ಬೊಕ ದಾದ ಬಂಡ. ಏನ್ ತೋರಾತೆ ತಿರೊಂಜಿಗಿಲ್ಲ ಸತ್ಯ ಅಲ್ಲ 55 ಆತೆ ಮುರಣಿ ಶಾಲೆ ಇತ್ತುಂಡಿಯಾ ತೂಕಾರ. ಪಿರಾ. ಹಾ. ಈ ಮುರನ ಏತ್ ನಾಲಾರಿ. ಆ ಮುರಣಿ ಆಯ್ತು ನಮ್ಮ ಅಮೂಲ್ ರಾಯ್ಡ್. ಉಂತಾನ ಉಂದು ಪೋತುಕ್ಯಾನ. ಇಜ್ ಮಧ್ಯಾಹ್ನದ ಬೊಕ್ಕಯ್ಯ. ಯಾನಿತ್ತೆ ಇಪ್ಪುನಿ 44 ಕೆಜಿ, 46, 47 ಇತ್ತೆ. ಮರ ಜ್ವರ ಬಂದಾಗ ಡೌನ್ ಆಗ. ಗೈಸ್, ದಾದ ಬಂಡ ಇತ್ತೆ ರಪ್ಪ ನಮ್ಮ ಟೊಮೆಟೊ ಸಾರು ಮನ್ಪೊಡು. ಕಜಿಪು ದಾಲೆಜ್ಜಿ ಬೊಕ ಮೂಜಿ ಮೀನು ಉಂಡು, ಆ್ಯಂಡ್ ಫ್ರೈ ಮನ್ಪೊಡಾತೆ. ಅಂಚಿ ಪೋಪುನ ಅಂಡ ದುಂಬೆ ಕಶ್ ಮಂತ್ ಪೋಯಿನಮ್ಮ. ನಾನು ಚೂರೇ ಚೂರು ಟೈಮ್ ಇಪ್ಪುನೆಂಡ ಆ ಟೈಮ್ ಉಂಡೆ ರಪ್ಪ ಕಶ್ ಮನ್ಪೊಡು. ಟೊಮೆಟೊ ಸಾರಿಗೆ ಯಾನ್ ಪೊಡಿ ಮನ್ಪೆ, ಉಂದು ರಸಂ ಪೊಡಿ ಲೆಕ್ಕ ಅಂತೆ. ಐಕೆ ಪಾಂಡ ಶೋಕ್ ಆಪುಂಡು. ನಿಕ್ಲೆ ಪನ್ಪೆ ಎಂಚ ಮನ್ಪೆ ಅಂತ. ಟೊಮೆಟೊ ಸಾರದ ಪೌಡ್ರಿಗು ಮುಂಚೆ ಐದು ಬೊಕ್ಕ ಪೊತ್ತುನ ಬೇವ್ರೆ I ಬೊಕ್ಕ ಅರಶಿನ ಪಾಡ್ದೆ. ನನ್ನ ಕೊತ್ತಂಬರಿ ಜೀರಿಗೆ ಪಾಡ್ಕ ಮೆತ್ತೆ ಪಾಡ್ದೆ. ನಾನು ಗ್ರೈಂಡ್ ಮನ್ಪುಗ. ಗ್ರೈಂಡ್ ಮಂತಿ ಪೆಟ್ಟಿಗೆ ನಮ್ಮ ಟೊಮೆಟೊ ಸಾರದ ಪೌಡ್ರ್ ರೆಡಿ. ಮೂಲು ತುಪ್ಪ ದೀತೆ. ಮೂಲು ರಸಂ ಪೊಡಿ ಪಾಡ್ಕ. ನಿಕ್ ಮೀನುಂಡು ಮೂಜಿ, ಏತ್ ಪೊಡಿ ಮಂತದು. ಮುಲ್ಪ ನಡುತ ಶೇಡ್ ಪೋತುಂಡು. ನಿಜವಾದ ಶೇಡ್ ಪೋಂಡ ನಮ್ಮ ಫ್ರೈ ಮನ್ಪೆರೆ ಬಲ್ಲೆ. ಈ ಸೈಡ್ ಫ್ರೈ ಮಂತೀನಿ ನಾನು. ದಾದ ಮನ್ಪೊಂಡಿತ್ತೆ ಅರ್ಜೆಂಟ್ಗೆ ನೆಟ್ ಫ್ರೈ ಮನ್ಪೊಡು. ಫಿಶ್ ಕಾಯೊಂದುಂಡು, ಟೊಮೆಟೊ ಸಾರು ಆವೊಂದುಂಡು. ನಾನು ಇತ್ತೆ ಇನ್ನಿತ ಬ್ಲಾಗ್ ಇಡ ಏನು ಮನ್ಪೆ. ನಾನು ಇತ್ತೆ ಮೀದ್ ಪೂರ ರೆಡಿ ಆದಿತ್ತೆ, ಪೂಜೆಗೆ ಪೋಯರುಂಡು. ಅಂಚ ನನ್ನ ಅಲ್ಪ ವೀಡಿಯೋ ಮನ್ಪೆ. ಅಂಚ ಬೈ.